ನಮಸ್ತೆ ಮಾತಿರೆಗ್ಲ ಮಂಜುಳ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ನಾನು ಕಾಂಡೆ ತಿಂಚಿ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಕಾಂಡೆ ಪಂಡ ಮಾತ ಕೆಲಸ ಆಡಿತ್ತೆ ಗಂಟೆ ಅಂತ ಪದ್ರಡೇಕ್ ಕೈತಲ ಒಂದುಂಡು ಅಂಚ ಇನಿ ಬುಧವಾರದ ವಿಡಿಯೋ ಅಂಚ ಇನಿ ಕಾಡೆ ಕೆಲವೊಂಜಿ ವಿಡಿಯೋ ಬರತಜಿ ಕೆಲವೊಂಜಿ ಟೈಮ್ ಕೆಲವೊಂಜಿ ನಮ್ಮ ಮೂಡು ಸರಿಪುಜಿ ದಯಪನಗ ಮೂಡು ಸರಿಪೊಡು ಬಂದ ಮಂಡೆ ಸರಿಪೊಡು ಬಂದಾಂಡ ನಮ್ಮ ಮನಸ್ಸು ಸರಿಪೊಡು ಬಂದಾಂಡ ಪರಿಸ್ಥಿತಿ ಸರಿಪೊಡು ಅಂಚ ಮಾತ ನಮ್ಮ ಒಂಜಿ ಚೈನ್ ಲಿಂಕ್ ದಲ್ಕನೆ ಅಂಚ ಇನ್ನಂತೆ ಫ್ರೆಶ್ ಇಲ್ಲೆ ಅಂಚ ಸಾನ್ನಿಧ್ಯ ಸ್ಕೂಲ್ ರಜೆ ಆಗಲ್ಲ ಸ್ಕೂಲುಡು ಒಂದು ಫೀಸ್ಟ್ಗೆ ಡಾನ್ ಬಸ್ಕೋ ಸ್ಕೂಲ್ಡು ಅದಕ್ಕೋಸ್ಕರ ಐತಲ್ಲ ಕೊಡು ರಜೆ ಕೊಡ್ತೀರು ಮತ್ತು ಸಾನ್ನಿಧ್ಯಾಗ ಒಂಜಿ ಆಧಾರ್ ಕಾರ್ಡ್ 5 ವರ್ಷದ ಬೊಕ್ಕ ಚೇಂಜ್ ಮಲ್ಪರಿತ್ತಲು ಅಂಚ ಜೋಕುಲ್ನ ಆಧಾರ್ ಕಾರ್ಡ್ 5 ವರ್ಷದ ಬೊಕ್ಕ ಹೊಸ ಬೇತೆ ಆಧಾರ್ ಕಾರ್ಡ್ ಮಲ್ಪರೆಪ್ಪುಂಡು ಅಂಚ ಅಲ್ಲಿಗೆ 5 ವರ್ಷ ಆದಿತ್ತೆ ಆಜರ ವರ್ಷ ಆಂಡು ಮಲ್ದಿಜಿ ಅಂಚ ಇನ್ನು ಬುಧವಾರದ ಪೋದು ಬರ್ಕಲ್ಲಿ ರಜೆ ಎಲ್ಲ ಉಂಡು ಅಂಚ ಪೋದು ಬರ್ಕ ಬಂದು ರೆಡಿ ಆತೆ ನಾನು ಅಲ್ಲ ರೆಡಿ ಆತಂತ ಅಂಚೆತ್ತೆ ಹೊರ ಪೋಪು ಜಿನ್ನೆನ್ನಿಯಾನ ಆದ ವಿಷಯ ಅಂದು ನಿಗಲೆ ಬತ್ತು ಬಂತಾನೆ ಹೊರ ಹೆಂಗ್ ಬೇತೆ ಕಡೆಗೆ ಬೋರೆತ್ತಲು ಅಂದಿತ್ತೆ ಇದೇ ಪೋಂದಿಲ್ಲ ಅಂಚ ಹೊರ ಪೋಪುಜಿ ಬಂದು ಎನ್ನಿ ಗಾಯ ಪನ್ನಾಗ ಈ ಕಡೆ ಅಂತೆ ಕೊಲ್ಪು ಬೂರ್ದಿಲ್ಲ ಕಾದಿತ್ತಲು ಬೆರಿಟು ಬನಾನ ಬೋಡ ಬೆರಿಟು ಕೊಲ್ಪು ಬೂರ್ದಿಲ್ಲ ಕಾದಿತ್ತಲ್ಲ ಎಂಕು ಐಕೆ ಅನ್ನ ಬೊಕ್ಕ ಪೋಪುಜಿ ಪಂಡೆ ಬೊಕ್ಕ ಮಾತ ಕೆಲಸ ಎಲ್ಲ ಮೆರಡನೆ ಮಲ್ಪ ಒಂದು ಬತ್ತಂಡ ಅದೇ ಒಂಜಿ ದಿನ ರಜೆ ಇತ್ತಲ್ಲ ಬಸ್ಸಿನ ಕೆಲಸ ಕೂಡ ಆಯ್ತಾ ಕೂಡ ಅಂಚ ಆಧಾರ್ ಕಾರ್ಡ್ ಅಂತ 5 ವರ್ಷದ ಬೊಕ್ಕ ಚೇಂಜ್ ಮಲ್ಪರದ ಅಲ್ಲ ಹೊಸಟ ಆಧಾರ್ ಕಾರ್ಡ್ ಮಲ್ಪರತ್ತೆ ಅಂತ ಬಂದು ಇದಾಗಿದೆ ನಾನು ದುಂಬುದಾದ ಬಂದಾಗ ನಮಗೆ ಮುನ್ಕೂರ್ಡಿತ್ತಲು ಒಂದು ಪೋಸ್ಟ್ ಆಫೀಸದು ಇತ್ತೆ ಎಂಚಿನ ಮಲ್ಪರಿತ್ತನಲ್ಲ ಬೆಳ್ಮನಿಗೆ ಬೆಳ್ಮನಿಗೆ ಪೋಸ್ಟುಡು ಆಧಾರ್ ಮಲ್ಪರೆ ಎಂಕಲ್ಲಿಗೆ ಅಂಚದು ಮಸ್ತ್ ಬಂಗಾಂಡು ಅಂಚದು ಬೆಳ್ಮನ್ ಮುಟ್ಟ ಬೋಡಿತ್ತೆ ಈ ಅಂಗಡಿದ ಪರ್ನಲ್ಲಿ ಏನು ತಿಂತೀನಿ ಇಲ್ಲದ ಪರ್ನ ನಮ್ಮ ಕಾದು ತಿಂದ ಅದೊಂಥರ ರುಚಿ ಬೇತೇನೆ ಅಂಗಡಿದ ಪರ್ನದಂಥ ರುಚಿ ಬೇತೇನೆ ಇಲ್ಲದ ಪರ್ನದ ರುಚಿ ಬೇತೇನೆ ಅಗುಲು ಅದನ್ನಾಗ ಅಂಗಡಿಡ ಪರ್ನ ಕಾಯಿನ ಮನದಾನಿಯ ಪರ್ನವರಿಗೆ ಒಂದೇ ದಿನ ಪರ್ನದ ಬೋಪನಿಗೆ ನಮ್ಮ ಇಲ್ಲದ ಕಾಯಿ ತುಲೆ ಕೆಲವು ತಿರ್ತದಿಲ್ಲ ಕಾಯಿ ಉಂಡು ಮಿತ್ತದ ಪರ್ನದನ್ನು ಅಂಚ ಒಂಜಿ ಪರ್ನದು ಬೊಕ್ಕ ಒಂಜೊಂಜೆ ಪರ್ನದು ಬರ್ತೀನಿ ಅಂಚ ಅಂಗಡಿದ ಮಾತ ಕೆಮಿಕಲ್ ನಮ್ಮ ತಿನ್ಪ ಅಂಚ ಇಲ್ಲಡೆ ಆತಿರಂಜಿ ಪರ್ನೆಲ್ಲ ತಿನ್ಕ ಬಂದು ತಿಂದ ಎಡ್ಡೆ ಕಾಡ್ ಮರಣಿ ತುಲೆ ಮರಣಿ ಮಂಗೆ ಬರ್ತದೆ ಈತ ಅವಸ್ಥೆ ಮಲ್ದಂತುಲೆ ಮಂಗೆ ಬರ್ತದೆ ಪಪ್ಪಾಯಿಲೇನು ಮಾತ್ರ ತಿಂತೀನಿ ತುಲೆ ಪಪ್ಪಾಯ ಮಾತ್ರ ತಿಂದು ಕಾಡ್ದು ರಡ್ಡು ಪಪ್ಪಾಯ ತಿಂತು ಮಲ್ಲ ನೆಟ್ಟ ಆಧಾರ್ ಕಾರ್ಡ್ ಎನ್ನ ಮೆರ್ನ ರೇಷನ್ ಕಾರ್ಡ್ ಹೊಸತು ಮಲ್ತಿನ ರೇಷನ್ ಕಾರ್ಡ್ ಮ್ಯಾರೇಜ್ ಸರ್ಟಿಫಿಕೇಟ್ ಬೊಕ್ಕ ನಮ್ಮ ಒಂದು ದಾದನ್ನಾಗ ಅಲ್ಲ ಬರ್ತ್ ಸರ್ಟಿಫಿಕೇಟ್ ಪೂರ ನೆಟ್ಟು ಪತ್ತೊಂದೆ ಕೂಡ ಪಿರವರ್ರ ಬಲ್ಲಿಂದು ಒಂದು ಕನ್ನಡಕ ದೀಜಿಡ ಇಂತ ರೋಡ್ ಪೋನ ಕಜ ಮಸ್ತ್ ಪೂರ್ಣ ಈಗ ಕನ್ನಡಕ ದೀನಿ ಬೊಕ್ಕ ದಾದನ ಗಾಡಿ ಬಿಡ್ರಲ್ಲ ಆಯ್ಕೆ ತೋಜುಂಡು ದೊಂಬುಡು ಈಗಿಂದ ಕಣ್ಣು ಲಗಡಿ ಹೋಗ್ಬೋದು ಅದಕ್ಕೋಸ್ಕರ ಕನ್ನಡಕ ದೀದು ಹೆಲ್ಮೆಟ್ ಇಂಚಿನ ದೀದು ಹೆಲ್ಮೆಟ್ ಇಂಕ್ ಬೇತೆಗೆ ಎತ್ತನಾಡು ಬಂದು ಆಸೆಲ್ಲ ಆಗುದಿದೆ ಬನ್ನ ಒಂದಂತೆ ಪ್ರೊಟೆಕ್ಟ್ ಅಂಚ ಅದು
ಹೋದ್ ಬರ್ತೈತೆ ಅಂಕಲು ಲಕ್ಕ ವೀಡಿಯೋನು ಕಂಟಿನ್ಯೂ ಮಲ್ಪ. ಇತ್ತೆ ಬೋದ್ ಬತ್ತ ಗಂಟೆ ಇತ್ತೆ ಒಂಜರೆ ಅವನು ಬತ್ತಂದು ದಾಯ ಪಂಡ 1 ಗಂಟೆ ಮುಟ್ಟ ಇಂಕೊಲ ಅವಲೆ ಕುಲ್ಲಿಯ ದಾಯ ಪಂಡಂಗೆ 8 ಜನ ಇತ್ತೇರು. ಆಧಾರ್ ಕಾರ್ಡ್ದ ಮತ್ತು ಈ ಜೋಕುಲ್ನ 10th ಜೋಕುಲ್ನೆಗ್ ಮಾತ ಆಧಾರ್ ಕಾರ್ಡ್ ಚೇಂಜ್ ಮಲ್ಪುನ ಮಾತ ಇತ್ತಲು ಅಂಚ ಸಾನಿದೆ ನಂಜಿ ಆಧಾರ್ ಕಾರ್ಡ್ ಅಪ್ಡೇಟ್ ಆಂಡು ಮಲ್ತದ್ದು ಬತ್ತಿನ ಒಂಚೂರು ಅಯ್ಯ ಮಲ್ಲೆ ಕಂದಾಯ ಬಂದಾಗ ಜೋಕ್ಲಿ ರಜೆ ಉಪ್ಪುನಾನೆ ಮಲ್ತಂಡ ಹಾಪುಂಡು ಬೊಕ್ಕರ ರಜೆ ಉಪ್ಪುನಾಗಲ್ಲ ಪೋಂಡ ಹಾಪುಡು ಇಜ್ಜಿ ನವಲಿಜ್ಜಿ ಅಂಚ ಅನ್ನ ಜೋಕುಲಿಗಿತ್ತೆ ಕಣ್ಣಿಗೆ ಮೋಹನಿಗೆ ಇಷ್ಟಿನ ಬಿರಿಯಲು ಕೊಂಬ ಬಿರಿಯಲು ಮಾತೈತಲ್ಲ ಗೆಪ್ಪುರು ಆಧಾರ್ ಕಾರ್ಡ್ಗೆ ಇಷ್ಟೆಂತ ರೂಲ್ಸು ಮಸ್ತ್ ಸ್ಟ್ರಿಕ್ಟ್ ಆಗ್ತದೆ. ಏನನ್ನಾಗ ಕಾಂಡೆ ಪೋಪಿನ ಪೋತೆ ಬೇಗ ಬರ್ತೇನೆ ಬಂದು ಈಗ ವೈಟ್ ರೈಸ್ ಬತ್ ಮಲ್ಪನೆ ಅನ್ನೋನಿತ್ತೆ ಈಗ ವೈಟ್ ರೈಸ್ ಮಲ್ಪಲಕ್ಕಲ್ಲಿದ್ದ ಬನ್ನ ಗಂಟೆ 1 ಗಂಟೆ ಕರಿ ಉಂಟು ಗಣೇತಾಗ ಮಲ್ತು ಉಣ್ತೀನಿ ಕೊಂಚ ಬರ್ನಗೊಂಜಿ ದೈ ಕನತೆ ರೊಟ್ಟಿ ಉಂಡು ರೊಟ್ಟಿನ ಕೋರ್ದ ರಸ ಉಂಡು ಕೋರ್ದ ರಸ ದಕ್ಕರೆ ಮನಸಾಪುಜಿ ಮೊರಣಿದ ಲಾಯ್ಕೊಂಡು ರಸ ಪೈ ಮಳಾದು ಅಂಚ ದಕ್ಕರೆ ಮನಸಾಪುಜಿ ನಾನು ಬೊಕ್ಕ ಕೈಪು ಮಾತು ಹಿಂಗೆ ಹಾಳು ಮಲ್ಪರೆ ಇಷ್ಟೇ ಪೂಜೆ ನೇಪಲ ಇಂಚಲ ಇಲ್ಲ ಕೈಪು ಮಲ್ಪಡೆ ಏತು 2 ದಿನಕ್ಕೆ ಮೀನ್ದ ಕೈಪು ಏತು ಬೋಡ ಆತೆ ಮಲ್ಪು 2 ದಿನ 3 ದಿನ ದೀಪುಜಿ ಅಂಚೆ ಇನ್ನು ಮಧ್ಯಾಹ್ನದ ಅಂಚೆ ಇನ್ನು ಮಧ್ಯಾಹ್ನದ ಕೈಪು ಉಂಡು ಮೀನು ಒಂದು ಕೋರಿ ಸಾರು ಮೀನು ಸಾರ್ಲು ಉಂಡು ಮೀನು ಸಾರು ಬೊಚ್ಚಿಂದು ಕೋರಿ ಸಾರು ಉಂಡು ರೊಟ್ಟಿಲ ಕೋರಿ ಸಾರ್ಲ ಪಾಡ್ದು ಉನ್ಪಿನಿ ಐಡ್ ಬೊಕ್ಕ ಕಲತದಂತೆ ಕೊಜ್ಜಪ್ಪುಗ ಸಕ್ಕರೆ ಪಾಡ್ದು ಪರಿಣಂತೆ ತಂಪಾಪುಂಡು ಅಂಚ ಮಲ್ಪುಗ ಬಂದು ಬೊಕ್ಕ ಬೈಯಾಡ ಎನ್ನೊಂಜಿ ವೀವರ್ಸ್ ಸಬ್ಸ್ಕ್ರೈಬರ್ ಅಲ್ಲೊಂಜಿ ಮೆಹಂದಿ ಉಂಡು ಅಂಚ ಮೆಹಂದಿ ದಡೆಗ್ ಇನ್ವಿಟೇಷನ್ ಕೊಡ್ತೀರ ಅಂಚ ಪೋರಂಡು ಬೈಯಾಡು ಅಂಚ ವನಸ್ ಬೈಯದಲ್ಲ ಒಂಡೆಚ್ಚಿಜ್ಜಿ ಬೈಯಾಡು ಮಾದ್ರೆಂಗಿದವಳು ವನಸ್ ಉಂಡು ಅಂಚ ಐನಿ ಮೆಹಂದಿ ಬೊಕ್ಕ ಶುಕ್ರವಾರದ ಮದ್ಮೆಗೆ ಆನೆ ಪೋಡಾಪು ಮೇರೆ ರಜೆ ಇಜ್ಜಿ ಅಂಜತೆ ಉನ್ನೋಡು ರಡ್ಡು ಬಡ ಆಪು ಮಸ್ತ್ ಒಂಜಿ ಮಲ್ತು ಕನತಿನ ಒಂಚೂರು ರಿಲ್ಯಾಕ್ಸ್ ಆಂಡ್ ಮೊನ್ನೆ ಧ್ರುವಿನಲ ಒಂಜಿ ರೇಷನ್ ಕಾರ್ಡ್ ಆಂಡ್ ಧ್ರುವಿನ ಮಲ್ಲ ಆಧಾರ್ ಕಾರ್ಡ್ ಆಂಡ್ ಒಂಜಿ ವೆಹಿಕಲ್ ತಿನ್ನ ನಮಕೊಂಜಿ ಇಂಪಾರ್ಟೆಂಟ್ ಆಪು ಪೂರ ಅಂಜೋನಾಗ್ಲಿಗೆ ಕಾಪಾಡು ಬಂದಿಜ್ಜಿ ಇಂಚ ಪೂರ ಕೆಲವೊಂಜಿ ಜೋಕುಲ್ನ ಇನ್ನಲ ಮಲ್ಪರಿತ್ತಂಡ ನಮಕ್ ಮಲ್ತಂದು ಬರಲಿ. ಕೋರಿ ರೊಟ್ಟಿ ಕಾಂಡೆ ತಿಂಡಿಲ ಕೋರಿ ರೊಟ್ಟಿ ಏನನ್ನಾಗ ಕೋರಿದ ಸಾರು ಉಪ್ಪುನಾಗ ಇಂದು ರೊಟ್ಟಿ ತಿನ್ಕಂದು ಹಾಕೊಂಡು ಅಂಚ ಕೋರಿಲ ರೊಟ್ಟಿನ ಮೊಕಾಯಿ ತೊಟ್ಟು ಕೊಂಜಿ ಕಡೆ ಬೈಯಾಡು 3 ಮೀನು ಫ್ರೈ ಮಲ್ದಿನ ಇತ್ತು ನೈಟ್ ರಡ್ಡು ಒರಿದಿತ್ತು ಅಂಚ ಎಂಕಲ ಸಾನಿತ್ಯಗಳ 3 ಮೀನು ಫ್ರೈ ಅಂತೆ ಬತ್ತ ಕರಡು ಪಾಪ ಚೂರು ನೀರು ಪಾಡ್ಗ ನೆಕ್ ದೈಕ್ ದಯ ಪಂಡ ದೈಕ್ ನೀರು ಪಾಡ್ಚಿರ ದಪ್ಪನ ಕಪ್ಪ ಹಾಪು ನೈಕ್ ಸಾನಿಧ್ಯಗ್ ಲಾಯ್ಕ್ ಕಂಡಿತ್ತೆ ಧ್ರುವಿನ ಎತ್ತೊಂದು ಬರ್ರೆ ಕಂಡಿತ್ತೆ ದೈ ಪಡ್ದು ಟೈಮ್ ಆಂಡ್ ಧ್ರುವಿ ಬರ್ರೆ 2:30 ಆಂಡ್ ಒಂಜಿ 10 minutes ದುವಿ ಸ್ಕೂಲಿಗೆ ಬಾಲ್ವಾಡಿ ಇಲ್ಲ ಬರ್ತಿ ಮತ್ತೆ ದುವಿ ಬಾಬಾ ನಮ್ಮ ಇತ್ತೆ ದೊಂಬುಗು ಪಿದೇ ಪೋದು ಬರ್ಪತ್ತೆ ಆದಾಗ ನಮ್ಮ
ಈ ಒಂಜಿ ಕೊಜಪು ಇಂಚ ಸಕ್ಕರೆ ಪಾಡ್ದ್ ಪರಂಡ ಬಾರಿ ಎಡ್ಡೆ ತಂಪಾಪುಂಡು ದಾಯಪ ನಂಗೆ ಪಿದೇದ ದೊಂಬು ಆತು ಉಂಡು ನಮಕ್ ದಿನಾಲ ಪನ್ಪಿನ ತೀರ್ದ್ರ ನಮ್ಮ ಪಿದೇ ಬೋದು ಬರ್ಪದ ದೊಂಬು ಗದಗ ಪಾಪ ಕೆಲವೇರೆ ದೊಂಬುಗೆ ಬೆನ್ನೊಂದು ಉಪ್ಪೇರು ಎನ್ನ ಕಂಡನಿ ಲಂಚದ ಪಾಪ ದೋಜುಂಡು ಸತ್ಯಲ ಆರು ದಿನಾಲ ಪಿದೇಡ್ ಬೆಂದು ಬರ್ಪೇರು ಪಿದೇಡ್ ಪಂಡ ಅವು ಸೇಲ್ಸ್ ಮ್ಯಾನ್ ಅಂತೆ ಜಾಸ್ತಿ ಆಗಲಿಗ ಗಾಡಿ ತುಲೆಡು ಕುಳೋನ್ ಬೆಚ್ಚ ಅಂಚ ಅದು ಬೆಂದು ಬರ್ಪೇರು ಮಸ್ತ್ ಬಂಗ ಬರ್ಪೇರು ಅಂಡ ಬಂಗ ಬತ್ತಿನಾಗಲಿಗೆ ಕಷ್ಟಲ ಜಾಸ್ತಿ ಅಂಚ ದೊಂಬುಗು ಪೋಯಿನಾಗಲಿಗೆ ಇವಂಚಿ ಇಂಚ ಲಸ್ಸಿ ಮಲ್ತು ಬರೋಡು ಲಸ್ಸಿ ಪಂಡ ಒಂದೇ ಕೊಜ್ಜಾಪುಗು ಸಕ್ಕರೆ ಪಾಡ್ದು ಬರಡ ಲಸ್ಸಿ ಮನಸ್ಸು ಮಲ್ತದ್ದು ಬೊಕ್ಕ ದುಬಿನ್ ಬೊಕ್ಕ ಲೆತ್ತೊಂದು ಬತ್ತೀನಿ ತಾಯಿ ಮಾಡ್ಬಕ್ಕ ಆಯ್ನ ಲೆತ್ತೊಂದು ಬರ್ನಾಗ ಒಂಜಿ ರಡ್ಡು ಮುಕ್ಕಲ್ಲೇ ಪೋಪೆ ಬೊಕ್ಕ ಆಯ್ನ ಲೆತ್ತೊಂದು ಬತ್ತದಂತೆ ಎಡಿಟ್ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪರ ಇತ್ತು ನಿಂಕ್ ಅಂಚ ಒಂಜಿ ವೀಡಿಯೋನ ಅಪ್ಲೋಡ್ ಮಲ್ತದ ಆಯ್ ಬೊಕ್ಕ ಒಂಚೂರು ಜೆತ್ತೀನಿ ಜೆತ್ತದು ಒಂಜಿ 10 ನಿಮಿಷ ಜೆತ್ತಿಲಕ್ಕಿ ಅಂಚೆತ್ತೆ ನಂಗುಜಿನ ಕುಂಟ್ಲೇನು ಮಾತ ಇದು ಜೆಪ್ಪರೆಂಡು ಬಲ್ಲಡಿನಿ ಅರ್ಧದಿಜ್ಜಿ ಕುಂಟ್ಲೇನು ನಾನು 2 ದಿನ ಕರನೆ ಅರ್ಧ ಒಂಚೂರು ಚೂರು ಅರ್ಧ ಜಾನು ಮತ್ತೆ ರಾಸಿ ಪಾಡ್ದೆ ಅರ್ಧನು ಅಂಚ ಕಾಡೆ ಅರ್ಧ ದಿನ ಕುಂಟುಲು ಮಾತು ಬಲ್ಲಡುಲ್ಲ ಅಂಚ ಏನು ಮಾತೆತ್ತಿ ಜೆಪ್ಪರೆಂಡು ಪೋರೆಗ್ ಎಂಕು ಪಿದಾರ್ದ ಒಂದು ಡ್ರೆಸ್ ಪಾಡ್ನಿ ಮಾತ್ರೆಂಗಿಕ್ ರೂಮುಡುಲ್ಲ ಫುಲ್ಲು ಕುಂಟದ ರಾಶಿ ಉಂಟು ರೂಮುಡು ದುಬಿ ಏನು ಪೂರ ಅವ್ನು ಲಕ್ ಲಕ್ ಪೋದೆ ಬಿದ್ದೆ ಪೋದೆ ಲೈಟ್ ಆಫ್ ಮಾಡ್ಕೊಯ್ತು ಫುಲ್ ಆಡು ಫುಲ್ ಮಾತ್ರೆಂಗಿ ದಡೆಗೆ ಪಿದಾಡಿ ಅಸಲೆ ಮಾದ್ರಿಂಗಿ ದಾಡಿ ಪೋದು ಬತ್ತ ಅಂತೂ ಮನಸ್ಸು ಮಲ್ತದ್ದು ಅದನ್ನಾಗ ಹೆಂಗೆ ಬೊಕ ವೀಡಿಯೋ ಬರೆಗ್ಲ ನಾಚಿಗಾಂಡು ಹೆಂಗೆ ದಾಯ ಬಂದಾಗ ಹಗುಲ್ ಬಿಸಿ ಇಟ್ಟಿರ್ತೀರಿ ಬೊಕ ನಮ್ಮದಾದ ವೀಡಿಯೋ ಮಲ್ಪನಿಂದು ಅಂಚ ಮನಸ್ಸು ಮಲ್ಪನಾಗ ಮನಸ್ಸು ಪೂರ ಬಾರಿ ಲಾಯ್ಕಿತ್ತಂದು ಜೋಕುಲು ಪೂರ ಉಂಡಿರು ಮನಸ್ಸು ಪೂರ ಇದ್ದು ಮನಸ್ಸು ದವಲು ಧ್ರುವಿಗೆ ಮನಸ್ಸು ಕೊಡ್ದು ಯಾನು ಇನ್ನೊಂದು ಪೂರ ಆನಾಗ ಬಿಸಿ ಆಡ ಅವಲ್ಲ ಅಂಚದು ಬೊಕ್ಕ ಗಡಿಬಿಡಿ ಒಡೆ ಪೋಂಡಲ್ಲಿ ಜೋಕುಲು ಹಿಡ್ದು ಗಡಿಬಿಡಿ ಮುಂದೆ ಬಂದಿಜ್ಜಿ ಅಮ್ಮರ ಗಂಟೆ ಎಲ್ಲೇ ಸಾನಿಧ್ಯ ಸ್ಕೂಲ್ ಉಂಡು ನೀ ಲಾಯ್ಕಂಡು ರಜೆ ಇತ್ತದ ಎಲ್ಲೇ ಸ್ಕೂಲ್ ಉಂಡು ಅಂಚನೆ ಅಲ್ಲಿ ತಂಜಿ ವಿಡಿಯೋನ ಮುಗಿತಂದಲ್ಲ ಎನ್ನ ವಿಡಿಯೋ ಸುರುತೂಪಿನಾಗಲು ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಬರಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪಲೆ ವಿಡಿಯೋ ಇಷ್ಟ ಆನ ಪ್ಲೀಸ್ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಅಂಚನೆ ನಿಗಲ್ಲ ಒಂಜಿ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ವಾದ ಮುಟ್ಟ ಮಾತರೆಗ್ಲ ಟೇಕ್ ಕೇರ್ ಬೈ